ನಿಜನ ಏಡು ಅಲ್ಲ ಜಾತಕದ ಲೆಕ್ಕಡಾಲ ಏಡು ಅಂಚನಲ್ಲ ಇದು ಪೇರು ಕೂಡ ಪಿಂಕಿ ಇದು ಪೇರು ಕೂಡ ಮೊರನೆ ಕೂರ್ದು ಹ್ಯಾಂಡ್ ಬ್ಯಾಗ್ ಮಾಡ್ತೀನಿ ಬೋಡ ಸೀರಾ ಸೊ ಈ ಸರ್ತಿ ಮೇಘ ಒಂಜಿ ಹೊಸತ್ತು ಒಂಜಿ ಸ್ಟಾರ್ಟ್ ಮಾಡ್ತದಲ್ಲ ಸೊ ರಜ್ಜನಕ್ಲ ನಾಚಿಗೆ ಪಂಡ್ರೆ ಎಲ್ಲ ಆನ್ ಕ್ಯಾಮರಾ ಬರ್ತದೆ ಇನ್ನು ಹೇ ಮಾತಾಡಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಬ್ಲಾಗ್ಸ್ ಕೊಡ್ಲ ಈಗ ಸಡನ್ನೇ ಮಧ್ಯಾಹ್ನ ಎನ್ನಂದೆ ಒಂಚು ಕೊಡಿ ಹೋಗಿಲ್ಲ ತೋರಿಸ್ಪಾವೆ ಕೊಂಚ ದಾದ ಈ ವೀಕೆಂಡ್ ಕೊಂಚಿ ಗಮ್ಮತ್ ನೋಡೊಂಜಿ ಫ್ಯಾಮಿಲಿಗೆ ಒಂಜಿ ಹೊಸ ಮೆಂಬರ್ ಬರೋದಿಲ್ಲ ಬೇರೆ ನೆಕ್ಸ್ಟ್ ಬ್ಲಾಗ್ ತೋರಿಸ್ಪಾವೆ ಸೊ ತೂಕ ಒಡೆ ಹೋಗಿಲ್ಲ ಅಂದು ಒಂಚರ ಗಂಟೆ ಗಾಡಿಗೆ ಒಂದೊಂದಿಲ್ಲ ತೂಕ ಲಂಚರ ಒಂದೇ ತಲೆ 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 ಒಲೆ ತಜ್ಬೋನೆ ಓಲ್ ಬೊಬ್ಬೆನೆ ಮಾಡ್ನು ಅತ್ತಿಯ ತಾತ ಕಟಿಲಮ್ಮನ ಪಿರ ಉಡ್ಕೊಂಡು ಬರ್ತೀರಿಯಾ ಪೂ ಬರ್ತೀರಿ ಪೋಂದುಪ್ಪುನು ಉದಯಂ ನಡಿಗ್ ನ್ಯೂ ಪಡಪು ಅಂಚನೆತ್ತೊಂಜಿ 2 kg ಕೋರಿ ಪತೊಂಬೋಕ ಅಂದ ಅಂಚ ಪಂಡೆ ಪತೊಂಬರ ದೇಪ ನಲ್ಪ ಕೈತ ನೋನ ದಿಕ್ಕುಜಿ ಕೋರಿಲ ಮಲ್ಲ ಪತೊಂಬರ ಅಂತೇಳಿ ಅಂಚನೆ ಮೂಲೊಂದು ಎಂಕ್ಲ ಒಂಜಿ ಜನ ಉಂಡು ಪಿಂಕಿ ಬಣ್ಣ ಮೋಡತ್ತು ನಮ್ಮ ಒಂಜಿ ನಾಯಿ ಉಂಡು ಪಿಂಕಿ ಕಿನ್ನಿದಿತ್ತಲ್ಲ ನಾನು ತೋರಿಸ್ಪಾವೆ ಇಂಚ ಉಂಟು ಕಿನ್ನಿ ನಾല് ಕಿನ್ನಿದಿತ್ತಾಳೆ ಕೆಂಚ ಉಂಡು ಎಂತ ಬನ್ನಿ ಪಿಂಕಿನ ಕಿನ್ನಿ ನಾಲುಂಡು ನಾಲೈತು ಒಂಜಿ ನಾಲು ಬಲೆ ಬಲೆ ಇಡ ಬಲೆ ಇಡ ಬಲೆ ಇಡ ಒಂದು ದಿವಸ ತೂಕ ನೋಡಿದ್ದೇನೆ ಪೊಣ್ಣು ಗಿನ್ನಿ ಏತನ್ನು ಗೊತ್ತಿಜಿ ಸೇಗ ಭಾರಿ ಇಷ್ಟ ಬೇಡ ಕಿನ್ನಿ ಭಾರಿ ಶೋಕ್ ಇತ್ತು ಗೊತ್ತಾರೆ ಚರ ಗೊತ್ತಜಿ ಒಂಜಿ ಪೊಣ್ಣು ಕಿನ್ನಿ ಕೊನೋಡುಂದುಂಡು ಮಾತ ರೆಡ್ ಉಲ್ಲ ನಮ ಮುಜ್ಜಲ್ಲ ಸೊ ಪಿದಾಡ್ ಗಮಲ್ಪಾಡ್ದು ನಾನು ಅಡೆ ಎತ್ತನಾಗ ಒಂಜಿ ಅರ್ಧ ಗಂಟೆ ಉಂಡು ಒಂಜಿ ಗಂಟೆ ರಡ್ಡಾಂಡು ನಾನು ಇಂಕೊಂತ ಪೋತ್ ಜೆಪ್ಪಡು ಕೊಯ್ ಬರತ್ ಆಲ್ರೆಡಿ ಪಂತೇರು ನೆಕ್ಸ್ಟ್ ವೀಕ್ ಒಂದು ಗೆಸ್ಟ್ ಪೇರು ಇಲ್ಲಾಡೆ ಪಂತ್ ಏರೆಗ್ಲ ಒಂದಲ್ಲ ಕಮೆಂಟ್ ಮಾಡ್ತಲೇ ತುಷಾರಿಗೆ ಬೇಬಿ ಗೊತ್ತುಂಡಿಗೆ ಮಾಮ್ ಪಂಡೇರು ಸೊ ಅಂಚ ಏರೆಗ್ಲ ಒಂದಲ್ಲ ಐಡಿಯಾ ಮೀನ್ ಇತ್ತುಂಡ ಒಂಜಿ ಕಮೆಂಟ್ ಮಾಡ್ಲೆ ಒಂಜಿ ಎಷ್ಟೊಂದು ಇಲ್ಲಿಯ ಕ್ಲೂ ಕೊಡ್ಬೆ ಅವು ಪರ್ಸನ್ ಯಾವಳು ಒಂಜಿ ಪರ್ಸನ್ ಅಂತೂ ಕನ್ಫರ್ಮ್ ನಿಕುಲು ಏರ್ಲ ಮೋಲ್ ಬೊಬ್ಬೆಡೊಂದಿಲ್ಲ ಸಾರಿ ಒಬ್ಬರ ಊಫಿ ನಿಕುಲು ಮಲ್ಪ್ಲೇವೆ ಕಮೆಂಟ್ ಮಲ್ಪ್ಲೆ ಏರಂತ ಮಲ್ಲೆ ಶ್ರೀಯಾ ಈ ಸಲ ಫಸ್ಟ್ ಸ್ಟ್ಯಾಂಡರ್ಡ್ ನಿಕ್ಲೆ ಮಾತ ಗೊತ್ತುಂಡು ಶ್ರೀಯಾ ಫಸ್ಟ್ ಸ್ಟ್ಯಾಂಡರ್ಡ್ ಉಂಟಲ್ಲ ಅದೇ ಬಾಬು ಶ್ರೀಯಾಗಿ ಈ ಸಲ ಏತ್ ಸಬ್ಜೆಕ್ಟ್ ಎಕ್ಸ್ಟ್ರಾ ಬೈದನ್ ಬಾಬಾ ಏತ್ ಸಬ್ಜೆಕ್ಟ್ ಎಕ್ಸ್ಟ್ರಾ ಬೈದನ್ ದಾದ ಮತ್ತೆ ಸಬ್ಜೆಕ್ಟ್ ಉಂಟು ಸ್ಕೂಲ್ ನಂಬರ್ಸ್ ಮ್ಯಾಥ್ಸ್ ಇಂಗ್ಲಿಷ್ ಕನ್ನಡ ಏತುಂಡು ಟೋಟಲ್ 4 ಬೊಕ್ಕ ಅಂದು GK ಜನರಲ್ ನಾಲೆಡ್ಜ್ ಅವೊಂಜಿ ಮತ್ತೆ ಮಸ್ತ್ ಉಂಟು ಶ್ರೀಯಾಗ್ ಈ ಸಲ ಮೇ ಬಿ ರೈಟಿಂಗ್ ಆ್ಯಂಡ್ ರೀಡಿಂಗ್ ಬುಕ್ಸ್ ಸೇರ್ದು 38 ಬುಕ್ಸ್ ಉಂಟು ಎಟ್ಟು ಬರ ಎಪ್ಪಲ್ ಖಾನಪ್ಪಲ್ ಅಂಡ್ ಕೋಡೇರ್ದೀನಿ ಮುಟ್ಟ ಹೋಮ್ವರ್ಕ್ ಮಂತೀಜಾಲ್ ಅಂಚೆ ಇತ್ತೆ ಮೇಘ ನಡೆ ಬಿದ್ದಾಡ್ನಾಗ ಬ್ಯಾಗ್ ಎಲ್ಲ ಪತ್ತೊಂದು ಬಿದ್ದಾಡ್ದಲ್ಲ ಅವಳು ಹೋಮ್ವರ್ಕ್ ಮನ್ಪೋಲ್ಗೆ ಗೊತ್ತಿಜ್ಜಿ ಮನ್ಪೋಲ ಇಜ್ಜ ಅಂದೆ ಅಂಡ ಮಂತಿದ್ದ ದಾದ ಅಂದ್ ಗೊತ್ತುಂಡು ಪೂರ ಜೋಕೇರಿ ಬೆತ್ತು ಮುಂದ ಮನ್ಪೋತ ಹೋಮ್ವರ್ಕ್ ಟೆನ್ಷನ್ ಇದ್ದದ್ದು ఒక అమ్మమ్మ బయదేరింది అమ్మమ్మ లేరు మామిది ಬೇಲೆ ತಿಕ್ಕದಿತ್ತು ಹೊಸಾತ್ ಆ ರೀತಿ ಕಾರ್ಪೊರೇಷನ್ ಗುರ್ದು ಇನ್ಫೋಸಿಸ್ ಸೇರಿ
ಕಾರ್ಪೊರೇಷನ್ ಇತ್ತೆ ಈ ಸಲ ಇನ್ಫೋಸಿಸ್ ಕ್ಯಾಂಟೀನ್ ಬೇಲರಿಗೆ ನಮ್ಮ ಇತ್ತೆ ನಂತೂರು ರೈಟಿಗೆ ಬರತ್ತ ಪಳ್ಳಿ ರೈಟಾ ದಾದನ ಬ್ರಿಡ್ಜ್ ರೋಡ್ಗೆ ಹೊಸಾತ್ ಗೂಗಲ್ದು ಧೈರ್ಯ ಹೋಗಿಲ್ಲ ಈ ಜನ ಈ ಕಡೆ ಪರವರ ನೆರ ಅಲ್ಲ ಆಯ್ತಾ ನಮ್ಮ ಮೂಲ ಸ್ವಿಮ್ಮಿಂಗ್ ಅಲ್ಲೇ ಇತ್ತೆ ನಮ್ಮ ನೆಟ್ಟು ನೀರಿದ್ದ ನೆಟ್ಟು ಪೂಯರೆಗೆ ಬಾಬಾ ಓ ದಾದಿ ಒಂದು ಅಲ್ಲಿ ಅಂಚು ಬಾರೆ ಏನು ಬ್ರಿಡ್ಜ್ ಪಾತೀನಿ ಅಬ್ಬೇನೆ ಹೆಂಚಿನ ಹೊಸತ್ತು ಬರ್ತಾ ಬ್ರಿಡ್ಜ್ ಬರ್ತದೆ ಹೊಸತ್ತು ಹೋಯ್ ಫುಲ್ಲುದು ಎಕ್ಸಟೈಟ್ ಹೊಸ ಬ್ರಿಡ್ಜ್ ಬರ್ತದೆ ಕೈ ಕಲ್ಸದು ಎಕ್ಸಟೈಟ್ ಏತು ಕೈತಲ್ಲಿ ಇನ್ನು ಇಲ್ಲಿ ಬಂತಾರೆ ಅದೇ ಕಡೆ ಈತ ಮತ್ತೆ ಕೇರಳ ನಿಕ್ಕುಲು ಪೂರೆಲ್ಲ ಪನ್ಪಡಕ್ಕೆ ಊಸುರುವಲ್ಲಿ ಅವು ಈ ಜನ ಊಸುರುವಲ್ಲಿ ಆಕ್ಚುಲಿ ಸಖತ್ತು ಪ್ಲೇಸ್ ಫಸ್ಟ್ ಟೈಮ್ ಬರ್ತೀನಿ ಇದಾದೆ ತಾಕುಜಿ ವಾವ್ ಸಾರಿ ಏನಾದ್ರು ಮಾರ ಅದ ಇನ್ನೇ ಬಂತೀನಿ ಮಾರ ರೀತ ಟೈಮ್ ಧರ್ಮದ ಸೂಪರ್ ಪ್ಲೇಸ್ ಇದಕ್ಕೆ ಫಾರ್ಚುನರ್ ಮೇಲೆ ಬಂತಂದ ಪಾಂಡೆ ಹೋಗೋದ ಬಾರಿ ಎಟ್ಟೆ ಬಂತದೆ ಮಾತ್ರ ಟೆಂಪಲ್ ದೈವರಾಜಗುಳಿಗ ಬಾರಿ ಶೋಕು ಇತ್ತೀಚೆ ಸರಿ ಅಂದ್ರೆ ಗ್ರಾಮ ಚಾವಡಿ ದೇರಳಕಟ್ಟೆ ಲೆಫ್ಟ್ ಬಂತಿದೆ ಆಕ್ಚುಲಿ ಮೂಜಿ ಮಾರ್ಗ ಅಂತ ಐತಿ ರಡ್ಡ ಮಾರ್ಗ ಗ್ರಾಮ ಚಾವಡಿ ಅಯ್ಯೋ ದೇವಾರಿ ಭಾರಿ ಖುಷಿ ಅಲ್ಲ ಗಂಧದ ಮರ ಉಂಟಲ್ಲ ಗ್ರಾಮ ಚಾವಡಿ ಬರ್ತದೆ ಅದೇ ನಿಕ್ಕಳು ಏತ ಕೇಳಿ ಸೊ ಮೇಘನಾಡೆ ರೀಚ್ ಒಂದು ಬರ್ತಾ ಕಾರು ಮೂಲ ಪಾರ್ಕಿಂಗ್ ಹೋಗ್ತದ ಪಿಂಗಿನ ಗೈಟ್ ಮಸ್ತ್ ಉಂಟು ಆತ ಅದ ಪಿಂಕಿ ಪಿಂಗಿನ ಗೈಟ್ ಫುಲ್ ಉಂಟು ಐಟಮ್ ಬೋಲು ಇನ್ನು ಗೈತಲ್ಲ ಎತ್ತ ಬರ್ತೀರಾ ಸೊ ತೂಕ ಎದುರು ಪೈ ನಾನು ಏತು ಮಲ್ಲ ಗುಂಡಿ ಉಂಟು ದೋಷ ಸೊ ತೀರ್ಥದ ರೋಡು ಲಾಸ್ಟ್ ಟೈಮ್ ಬತ್ತಿತ್ತನಿತ್ತು ಫುಲ್ ಗುರಿ ಉಂಡು ಮೋಲಂಚಿ ಅಮ್ಮಮ್ಮಲ್ಲಿ ಎತ್ತೊಂದು പോകുന്നിಲ್ಲ ದಾದೆ ಪೈ ಗುಂಡಿ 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 ಪೈ ಆಮೇಲೆ ಎಂಚ ಉಂಡು ಬಂಡ ವ್ಯೂಸ್ ಕುಂಟಲ ಬರ್ದು ಉಪ್ಪತ್ತ ಪಿಂಕಿ ಸೊ ಮೂಲೊಂಜಿ ಐಟಮ್ ತಿಕ್ಕಡು ಇಂದು ಪಿಂಕಿನ ಕುಂಟಲ ಪರ್ದು ಆಹಾ ಮೆಲ್ಲ ದೆಕ್ಕದೆ ನೈ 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 ಪಾತನ್ ಇಂದು ಕುಂಟಲ ಪರ್ದು ಹೇರಗೆ ಮತ್ತ ಎಲ್ಲಿ ಒಪ್ಪನಾಗ ಇನ್ನೇನು ದೆತ್ತೊಂಡ್ರೆ ಅಂತ ಓಡೆ ಮತ್ತೆ ಪೋನಿತ್ತೆ ಅಲ್ಲ ಶ್ರೀ ಅದೆತ್ತಲೆ ಪೈ ಮಸ್ತ್ ಉಂಡು ಮೂಲು ದೈ ಇನ್ನು ಪೆತ್ತಾನೆ ಪೆತ್ತಾತ್ ಏಡೆ ಪೈ ಫುಲ್ ಉಪ್ಪೋಡು ದೈ ಇದೇ ಬೇಡ ಒಂದ್ಲೆ ಎತ್ತ ಬರ್ಪ ಒಂದ್ಲೆ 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 ಬಂದಗಾಯತ್ತು ಮುಳ್ಳುಂಡು ಕುಂಟಲಕ್ಕಾಯಿ ತುಗ ಅಮ್ಮ ಮಗು ಬೋಡಿಗೆ ಕೊರ್ ಬ್ಯಾಗ್ ಹೆಂಗ್ ಕೊಡ್ರಿ ಪಡ ಪೊಯ್ ಬಕ್ಕ ಪೊಯ್ ನಮ್ಮ ಎಕ್ಸ್ಪ್ಲೋರ್ ಮಲ್ಪೆರ ಪೊಯ್ ಓ ಕುಂಟಲ ಪಾಯಿ ಒಳಗ ಇತ್ತೆ ಅಪ್ಪ ಜಾತ ಉದಂಬಿಡತ್ತ ಸೊ ಹೀಗೆ ವಾಹ ಗುಡ್ಡಡುಲ್ಲ ಬಂಡ ಫುಲ್ ಹೈಟ್ ಉಡಲ್ಲ ಗೊತ್ತಿದ್ದಿ ಸ್ವಲ್ಪ ಡೌನ್ ಪೋಹೋ ಒಂದಿಲ್ಲ ಬೇಗ ತಿತ್ತದು ಬರೋದಿಲ್ಲ ಅಲ್ಲಿ ಪೈ
ಸ್ವಲ್ಪ ಬರ್ಪಿ ನಾವು ನಮ್ಮ ಡಾಕ್ಟರ್ ಮೇಘ ದೇವರೇ ಅಲ್ಲ ಇನ್ಸ್ಟಾ ತುಂಬ ಕೊಡ್ತಾರೆ ಇಕ್ಕನಲ್ಲ ವ್ಯೂಸ್ ಮಾತ್ರ ಸೂಪರ್ ಉಂಡು ಮೂಡು ಇವು ತಿಂದು ತಿಂದೆಲ್ಲ ಖಾಲಿ ಆಗಿದೆ ಮಾರ ಅದು ಗೊಂಚಲ ಇರೋದು ಗೂಡಿರೋದು ಯಾವ ಆತ ಅಲ್ಲೇ ಮೂಲು ಓಲೆ ಪಾಕ ಓಲ್ದಲ್ಲೇ ಪುಂಡಿವೇರು ಕೂಡ ಆತೀನಿ ಡಾಕ್ಟರ್ ಮೇಘ ನಿಜನ ಏಡು ಅಲ್ಲ ಜಾತಕದ ಲೆಕ್ಕದ ಅಲ್ಲಿ ಏಡು ಅಂಚನುಲ್ಲ ಇಂದು ಪೇರು ಕೂಡ ಪಿಂಗಿ ಇಂದು ಪೇರು ಕೂಡ ಓಯ್ ಪೇರು ಕೂಡ ಪೇರು ಕೂಡ ಪೇರು ಕೂಡ ಮೇಘ ಮೇಘ ಈ ಮನೆಟಂತ ಫುಲ್ ಕುಂಟಲ ಕಾಯಿ ಉಂಡು ಮೂಲದಲ್ಲಿ ಪಿಂಕಿ ಬರ್ಪಲ್ ಮಂಗೆ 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 ಉಪ್ಪಡಿಯಾ ಪೆತ್ತ ಕಾಣಲ್ಲ ಅಂತ ಉಪ್ಪಾಡು ಮಾರೆ ವೈ ಅಲ್ಲ ಸ್ವಲ್ಪ ಜನ ಬರ್ತದೆ ಆ ಮೆಟ್ಲು ಉಂಡಿದ ಈ ಮೆಟ್ ಮಾತ್ರ ಯಾವ್ಯ ಉಪ್ಪಡಿ ಅಂತ ಪೆತ್ತಾಗ ಯಾವ್ಯಾವ ದೇವಾ These are natural, man. We have to eat this. This is good for health. Yeah, lekoskara papa nage etu pettu tinte gotu nelli appunaga. Yavi. Ek. Ya bakade bulle. Bakar ka bhai. ಸತ್ಯ ಭತ್ತ ಉದಾಮ್ ನಡೆಗೆ ಬ್ರಿಡ್ಜ್ ಮೇನ್ ರೋಡ್ ಅವು ಉಪ್ಪು ಪೂಜೆ ನಮ್ಗೆ ಬ್ರಿಡ್ಜ್ ಸ್ಟೇಟ್ ಮೊರನೆ ಬೂರ್ದು ರಿಕ್ಷಾ ಹ್ಯಾಂಡ್ ಬ್ರೇಕ್ ಮಾಡ್ತಾ ಹೋಗ್ತೀನಿ ಬೋಡ ಸೀರಾ ಬಲಗಾಲಿಟ್ಟು ಒಳಗೆ ಬನ್ನಿ ಅತಿಥಿಗಳೇ ಸ್ಪೆಷಲ್ ಮೀನ್ ಫ್ರೈ ಓಬಿನಿ ಬೇಕಾ ಬೆಡ್ ಈ ಉದಯನ ಜುಗಾಟ ಆಯ್ಜಿ ಮಾರ ಇನ್ನು ಹೋಯ್ತ ಮಂಚದ ಕಾರ ಸೊ ಈ ಸರ್ತಿ ಮೇಘ ಒಂಜಿ ಹೊಸತ್ತು ಒಂಜಿ ಸ್ಟಾರ್ಟ್ ಮಾಡ್ತದಲ್ಲ ತೋಲಿ ಮಸ್ತ್ ಇತ್ತ ಟ್ರೆಂಡಿಂಗ್ ಉಂಡು ಲೈಕ್ ಆರ್ಡರ್ಲ ಬರೋದು ನಂಚನೆ ಅಲ್ಲೊಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಪೇಜ್ಲ ಉಂಡು ಪೇಜ್ದ ಬುಧರ್ ಹೂಪ್ಸ್ ಆ್ಯಂಡ್ ನಾಟ್ಸ್ ಅಲ್ಪ ನಿಕಲು ಫಾಲೋ ಮಲ್ಪಲೆ ಅಂಚನೆ ಮಸ್ತ್ ಕಮ್ಮಿಗೆ ಮಲ್ತು ಕೊರ್ಪಲ್ ಅಲ್ಲ ವರ್ಕ್ಸ್ ಮಾತ ಉಂಡು ಮಸ್ತ್ ತೂವಲ್ ನಿಕಲು ಇನ್ನೇ ನಾನು ಪಾಡು ಎನ್ನ ಚಾನಲ್ಡ್ ಇದು ಆಲ್ರೆಡಿ ರಡ್ ಮಲ್ತೊಂದುಲ್ಲ ಇನ್ನು ಒಂಜಿ ದಾದ ಪಂಡ ಪ್ರೆಗ್ನೆನ್ಸಿ ಫೋಟೋಶೂಟ್ ದ ಬೊಕ ಅಲ್ಪ ಒಂಜಿ ಬರ್ಡೇ ದ ತುಕ ಮೇಕಟನೆ ಕೇನ್ಗ ಎಂಚ ಆಪುಂಡು ಇದು ಡಾಕ್ಟರ್ ಪ್ರೊಫೆಷನ್ ಬಿಡುದು ಮೇಘ ಆಪಲ್ಲೆ ಎಂಚ ಕೊಡಲ್ಲ ಮಲ್ಬೋದಾ ಮನೆ ಖಾಲಿ ಮಂಡೆ ಮಾತಾಡ ಫೋಟೋ ಕಾಡ್ಕೊಂಡ ಏತಿನ ಬೋಡ ಅಪ್ಪ ಮಲ್ಪಾರ 2 days ಬೋಡು ಸೊ ಬಜೆಟ್ ಫ್ರೆಂಡ್ಲಿ ಆತ ಬಾಕಿದ ಕಾಂಪಿಟೇಟರ್ ಕಂಪೇರ್ ಮಾಡ್ತಾರೆ ಕಮ್ಮಿ ಇಡತ್ತ ಕಮ್ಮಿ ಇಡ ಅನ್ಪಾಲು ಬೊಕ್ಕದ ಪಂಡ ನಮ್ಮ ಚಾನಲ್ದ ಪುತ್ತಾರ ಪಂಡ 5% ಡಿಸ್ಕೌಂಟ್ ಎಲ್ಲ ಕೊರುವಲ್ಲ ಅಂದು
1% ಫಸ್ಟಿಗೆ ಜಾಸ್ತಿ ಮಲ್ತು ಪಕ್ಕ ಕಮ್ಮಿ ಮಾಡುವಲ್ಲ ಅಂತ ನಮ್ಮ ಮೂಲ 66 ಡೈಲಾಗ್ ಅವು ಹೇಗೆ ಕಮಿಷನ್ ಬಡ್ಸಿ ಸೊ ಇನ್ನು ಆಟ ಮಾತಾಡಕ್ಲ ತಿಕ್ಕಡ ದಯಪಡ ಇನ್ನೊಂದು ಟ್ರೆಂಡ್ ಉಂಡಿತ್ತೆ ಐಟ್ ಈತ ಐಟಮ್ ಉಂಡು ಈತ್ ಸೊ ತೂಕ ಇನ್ನು ಮಾತ್ರ ಅಲ್ಲ ಇನ್ಸ್ಟಾಗ್ರಾಮ್ ಏನು ಬಾರಿ ಕಮ್ಮಿ ಯೂಸ್ ಮಲ್ಪನು ಬಟ್ ಇನ್ಸ್ಟಾಗ್ರಾಮ್ ಅಲ್ಲ ಲಿಂಕ್ ಪಾಡುವೇನು ಲಿಂಕ್ ಶೇರ್ ಮಲ್ಪಿ ಐಟ್ ತೂಲೆ ಅಲ್ಲ ವರ್ಕ್ ಮಾತ ಇಷ್ಟಾಂಡ ಆರ್ಡರ್ ಕೋರ್ಲೆ ಅಂಚಡೆ ಐಟ್ ಮೆಸೇಜ್ ಮಲ್ಪಾರ ಅಪ್ಪಡ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ಲೆ ಅಲ್ಲಿ ನಿಕ್ಲೆ ಹೂ ಬೋರ್ಡ್ ಅಂಚ ಮಲ್ತ ಕೊರ್ಪಾಲು ತೂಲೆ ಸೊ ರಜ್ಜನಕ್ಲ ನಾಚಿಗೆ ಪಂಡ್ರೆ ಎಲ್ಲ ಆನ್ ಕ್ಯಾಮರಾ ಬರ್ಪುಜೇನು ಇನ್ನು ಮತ್ತೆ ಮೇಘ ಮಲ್ತಿನಿ ಯೂಟ್ಯೂಬ್ ತೂದು ಸೊ ತೂಲಿ ಇನ್ನು ವರ್ಕ್ ಪಡ ತುಯರ ಈಸಿ ತೋಜುನೆ ಕೆಲವರು ಪಂಪೇರಿ ಏತ್ ಈಸಿ ಮಾಡಿದೆ ಬಟ್ ಅವು ಮಲ್ತಿನಾಕ್ಲೆ ಗೊತ್ತಾವು ಏತ್ ಬಂಗೊಂಡು ಇವನ್ ಎಲ್ಲ ಕ್ರಾಫ್ಟ್ ಮಲ್ತೋದಿತ್ತೆ ಆಯ್ತು ಅದು ಪೇಷನ್ಸ್ಲ ಬೋಡು ಬೊಕ್ಕ ನಡೆದ ಪಂಡ ಏನಾಗ್ಲ ಬೋಡಿತಿನ ಅಲ್ಲ ಇನ್ಸ್ಟಾಗ್ರಾಮ್ದ ಲಿಂಕ್ ಪಾಡ್ರೆ ಐದು ಬೋದು ಫಾಲೋ ಮಲ್ಪಲೆ ಅಂಚನೆ ಮಸ್ತ್ ಇದು ಎಂಚ ಕಸ್ಟಮೈಸ್ ಮಲ್ಪರೆ ಪಂಪರೆ ಅಂಚ ಮಲ್ತು ಕೊರ್ಪಾಲೆ ಅಲ್ಲ ಇವನ್ ಮಕ್ಳ ಮಸ್ತ್ ಉಂಡು ನಾವೇನು ಮಾತಾ ಪಾಡ್ರೆ ಎಂಚ ಉಂಡು ಅಂತುಕ ಮಧ್ಯಾಹ್ನ ನಿದ್ರೆ ಆಂಡು ಅಂಚೊಂಜಿ ಎಂಕ್ಲೆ ಕೊಂಚ ಐಟಮ್ ದಿಕ್ಕು ಬೊಚ್ಚಿ ಉಪ್ಪಡಿ ಪಾಪ ಇದು ಕ್ಯಾಟಬಿಲ್ಲರ್ ಇಂಚಿನ ಪೇರು ಗೊತ್ತಜ್ಜಿ ಒಂಜಿ ರಡ್ ಏದು ಮಲ್ಲ ಉಂಡು ತೈದೇನು ತೆತ್ತದು ಅವು ಇದು ಕಟ್ ಮಾಡ್ಲಿ ಬೊಚ್ಚಿ ಅವು ಚಿತ್ತ ಬಿಡಿ ಅವು ಪಾಪ ಚಿತ್ತತ್ತು ದೈತ ದೈ ಅಂದ ದೈ ఉండదు కానీ ಬೇತಿಂದ ಅಲ್ಪ ಇದು ಲಂಕು ಚೀರು ಬೇತೆ ಜಾವೆ ರಡ್ ಮುರಣೆ ಆಯ್ತು ಪಿರೋದು ಇವತ್ತು ಇತ್ತುಂಡು ಸೊ ಕ್ಯಾಟಬಿಲ್ಲರ್ದು ರಚ್ಚರಿತ್ತ ನಾನು ಈವ್ನಿಂಗ್ ಚಿಕನ್ ಒಂದು ಮೇಘ ಸ್ಪೆಷಲ್ ಯಾವ ರಡ್ ರೆಕ್ಕೆ ಮಾಡ್ದಲ್ಲ ತಾಯ್ಗಡೆ ಕಬಾಬ್ ಇನ್ನೊಂದು ಉಪ್ಪು ಪಡ್ದ ತೂಕ ನಮ್ಮೊಂದು ರೌಂಡ್ಸ್ ಬೋದು ವರ್ಕ ಇಟ್ಲ ಕಜಿಪಾನಾಗ ಸರಿ ಆಕು ನಮ್ಮ ಮೇಘ ಮೆಹಂದಿ ಪಾಡಿಯಲು ನವಿಲ್ ಗಿಣ್ಣಿ ಇಂದಾದ ನವಿಲ್ ಗೂಡು ದಾದ ಇದಿಟ್ಟು ಉಪ್ಪುನು ಇದು ನವಿಲು ತಿಂದ್ರೆ ತಪ್ಪು ಇದು ಬಟ್ಟಿ ಕೋರಿ ಬರ್ತಾರೆ ಕೋರಿ ಬರ್ತಾರೆ ಬಲ್ಲಡ್ ಕಾಟ ತಿಂತೀನಿ ಅಲ್ಲ ಐಡಿಯಾ ಬಲಿ ಮಾರ ನವಿಲಿಂದ ಬಟ್ಟೆ ಕೊಡ್ತೀನಿ ಕೋರಿ ಬಂದಾಗ ಇದು ತಪ್ಪು ಮೆಹಂದಿಲ್ಲ ಬಲ್ಬಲ್ಗೆ ಭಯಂಕರ ಕೋರಿ ತಿನ್ಪುಜಾರತ್ತ ಕೋರಿ ರಸ ತುಂಡು ಮಾತ್ರ ಕೋರಿದ ತುಂಡು ಮಾತ್ರ ಕೋರಿದ ಓಲ್ ಅಗ್ಗ್ಯಾರ ಕೂಲಿ ಕೈ ಮೀನುಂಡು ಆ್ಯಂಡ್ ನಮ್ಮ ಡಾಕ್ಟರ್ನ ಕಬಾಬ ಡಾಕ್ಟರ್ ಅತಿಥಿ HR ಡಾಕ್ಟರ್ ಬೊಚ್ಚಿಗೆ ಸೊ ಬೆಚ್ಚ ಕಬಾಬ್ ಉಂಡು ನಾಳೆಯಿಂದ ಕಬಾಬೇ ಮಾಡ್ಬೋದು కదా ಅಲ್ಲಿ ಮಾತ್ರ ವೆಂಚರ್ ಎಲ್ಲ ಮೆಹಂದಿ ಕಬಾಬ್ ಫುಡ್ ಮಕ್ಕದ ಮೂಲ ಇಂಜಿದ ರಡ್ಡು ಪೀಸ್ ಉಂಡ ಅವೆಲ್ಲ ಐಟೆ ಬಾಳದ ನಾತಂದ ಮೇಘ ಸ್ಪೆಷಲ್ ಅಲ್ಲಿಗೆ ದಾತ ಪಂಡ ಒಂಜಿ ವಿಷಯ ಅಲ್ಲಿಗೆ 3/4 ತೊಂಡ ಅವು ಪ್ಯಾಂಟ್ ದಾತ ಮಲ್ಲ ಬರ್ಪು ಯಾವ ಅವು 3/4 ಅವು 3/4 ಹಾಲು ಗುದ್ದಿ ಅಂಚ ಅದು ಮೂಲಿ ಏತು ಉದ್ದೋಲ್ಲ ಬಣ್ಣ ಯಾ ಬಣ್ಣದ ತೆಂಗಿನ ಕುಟುಂಬದ ಮಾತ್ರ ಪೊಣ್ಣಲು ಗುದ್ದಿ ಅಂತ
ಲೈಟ್ ಕಾಪದ ನಾಯಿ ಬಡಿಕೆ ಗೊತ್ತಿಲ್ಲ ಮನಸ್ಸಿಗೆ ರೊಟ್ಟಿ ಉಂಡು ಬೊಕ್ಕ ನಮ್ಮ ಡಾಕ್ಟರ್ ಸ್ಪೆಷಲ್ ಕಬಾಬ್ ಕೊಂಚ ಎರಡು ರೊಟ್ಟಿ ತಿನ್ಕ ಬೊಕ್ಕ ಪಿದಾಡ್ಗ ಮಲ್ಪಾಡ್ದು ಇನ್ನಿತ ಸ್ಪೆಷಲ್ ರೊಟ್ಟಿ ಬೊಕ್ಕ ಕಬಾಬು ಎರಡು ವಿಷಯ ಮೇಘ ಸ್ಪೆಷಲ್ ಸುಡು ನನ್ನ ರಪರಪ್ಪ ತಿಂದು ನನ್ನ ಪಿದಾಡು ಶ್ರೀಯಾಗ್ಲ ಸ್ಕೂಲ್ ಉಂಡು ಅಂಚನೆ ಎಂಕಲ್ ಆಫೀಸ್ ಉಂಡು ಸೊ ರಪ್ಪ ವನಸ್ಪತಿ ಬೊಕ್ಕ ಪಿದಾಡು ಸೊ ಗಂಟೆ ವರ್ಮರ್ಯಾಂಡ್ ನನ್ನ ಮುನ್ಪಡ್ದು ಇದ್ದ ಪಿದಾಡೊಂದಿಲ್ಲ ಅಂಚನೆ ನಾನು ಲಾಸ್ಟ್ ಪಂಡಿಲಕ್ಕ ಮೇಘನ ಹೂಪ್ಸ್ ಆ್ಯಂಡ್ ನಾಟ್ಸ್ ಚಾನಲ್ ಅತ್ತ ಅಲ್ಲ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಲೆ ಅಂಚನೆ ಕಸ್ಟಮೈಸ್ ಬೋರ್ಡ್ ನಾನು ಮಲ್ತು ಕೊರ್ಪಲು ಸೊ ಇಂಥ ಈ ವಿಡಿಯೋನು ವಿಡಿಯೋಗೆ ಏನು ಮಲ್ತಂದಿಲ್ಲ ಏನು ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಆಮೇಲೆ ನಾನು ಸಬ್ಸ್ಕ್ರೈಬ್ ಆಗೋಲಿ ಸೊ ನೆಕ್ಸ್ಟ್ ದ ವಿಡಿಯೋ ಗಾಡಿ ಮಟ್ಟ ಟೇಕ್ ಕೇರ್ ಬೈ ಬೈ